ನಮಸ್ಕಾರ. ಓ ಅದೇ ಇದ್ದಾರೆ ಕಾಲೇಜಿ ಫುಲ್ ಹೋತ್ರ ಮಾರ ಅವು ಇನ್ನಿಯ పోತೀನಿ అయినా ఏం సర్తి రిపేర్ మంత కొనే మరి ಎಲ್ಲರಿಗೆ ಜಿಮ್ ಹೋಗಂడి ಸೋಲ್ ಬಂದಿ ಈ ಮೂಜಿ ತಿಂಗೋಲಾನ್ ಮರ ಜಿಮ್ಮು ಪಾಪ ಜಿಮ್ ಇನ್ನ ಜಿಮ್ಮು ಅಲ್ಲಿ ಜಮ್ಮುಡು ಪುಣ ಈ ಬೇತೆ ತತನಿಯ ಎಂಗಿನ ಜಿಮ್ಮು ದಯ ಬಾಬುನಿ ಮುಂಚೆ ಬಂಜಿ ನನ್ನ ದಾನ ಅನ್ಪ್ಲಕ್ಕೆ ಸತ್ಯವ ನೋಡಿದೆ ಈ ನಿಂಗು ನೀನು ಕಮ್ಮಿ ಅಲ್ಪ ಆ ಪಕ್ಕ ಬಂಜಿ ತನ್ನ ತೆಗೋದು ಅತ್ತೆ ನೀಕ ಗಮ್ಮಿ ಏತು ಕೊಡವ ಮರ ದಲ ದಬ್ಬಿಡತ್ತು ಬೇರೆ ನೋಡ ಆಚೆ ಕಟ್ತೀನಿ ತೂತಾಯ್ತ ಮುರಂದಲ ಬಾಕಿಂಡು ಪಾಡಂದು ಏ ಬಾಪ ಇತ್ತೆ ಕಾಪುಜಿ ಭಯ ಆಗತ್ತು ಎಲ್ಲ ಕಾಂಡು ಬರ್ಬೇಕು ಪೋ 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 ಎಲ್ಲ ಕಾಂಡು ನಡ್ತೊಂದು ಪೋ ಅಪ್ಪ ಅಡ್ಡ ನಿಜವಾದ ಖಾಲಿ ಕಾರ್ಡ್ ನಡಬೋದು ನಿಕ್ಕೆ ತೊಟ್ಟದೆ ಸಾವುಗ ಪೋ ನಿನ್ನೊಟ್ಟಿಗೆ ಆಜನ ಕೋಟದ ಜನ ಉಪ್ಪುನದ ಆಜನ ಉಂಡಿಯೇ ಯಾರು ಎನ್ನೊಟ್ಟಿಗೆ ಎತ್ತೀರಿ ಎಲ್ಲರೂ ಒಟ್ಟಿಗೆ ಬರ್ತೀರಿ ಆಕ್ಚುಲಿ ಮುಖಾಜ ನೋಡಿ ಯಾರು ಅರ್ಧ ಬಣ್ಣಗ ಮರ ಯಾರನ್ನ ಬುಡಿದಿಲ್ಲೆತ್ತೀರಿ ಮಿಕ್ಸಿ ಸರಿಜ್ಜಿ ಹೆಚ್ಚಳ ನಾಗೇಶ ನಡೆ ಹೋಪರತ್ತ ಮಿಕ್ಸಿ ಸರಿಜ್ಜಿ ಅಂಚ ಮಿಕ್ಸಿಲ ಕೊಡೆಲ ಬತ್ತೋ ಬರೋದಿಲ್ಲ ರೀ ಇಡೆ ಬರಚೋನ್ ಬಂದು ಅಜಂಟ ಕಾಸ್ತೆ ತೊಂಡ್ರಲ್ಲ ಆಪುಜಿ ಬರ ಬಕ್ಕಡಿ ಬರ್ನ ಪಾತಿರ್ಲ ಅತ್ತಿ ಈ ಸೋಮವಾರ ಬಳ ಸೋಮವಾರ నేను చూవత్ సాగు ఉంటుంది నెలంతు అక్కడి చూ ఆయన అన్నారు కదా చూను పోతుంది తిగ్గాలే ರಿಪೇರಿ ನಾಗೇಶ್ ಅಣ್ಣ ನಮಸ್ಕಾರ. ಹೀರಮ್ಮ ನಮಸ್ತೆ. ಇರ್ ಬರ್ಬಾರ್ದು ದುಮ್ಮೆ ನ್ಯೂಸ್ ಬರ್ತಲ್ಲ నేను ಕೊಡೆ ಮಡಿಪುಲೆ ಇರ್ನ ಕುಂಟಾಲೆ ಜಾಡ್ದೀನಿ ಅತ್ತು ಅವು ಬುಡಿದಿನ ಕೊಡೆ ಬುಡಿದಿನ ಕೊಡೆನೇ ಇಂಚ ಉಂಡು ಇರ್ನ ಕೊಡೆ ಇಂಚಪ್ಪು ಮಸ್ತ್ ಟ್ರೈ ಮಲ್ತೆ ರಿಪೇರಿ ಮಲ್ತಾರೆ ಆಯ್ಜಿ ಇಲ್ಲ ನಿಖಲೆ ಪ್ರಯತ್ನ ಬರತ್ತೆ ಒಂದೊಂದು ಅರ್ಜೆಂಟ್ ಹೇಪ ಅರ್ಜೆಂಟ್ ತಿಕ್ಕೋಜಿ ಬೇಡ ದಯಪಂಡ ಏನು ಬಿಸಿ ಇಲ್ಲ ಅಂತ ಬಂಡ ಮಿಕ್ಸಿ ನಡಪುಜಿಗೆ ಎಂಚಿ ನನ್ನ ಪ್ರಾಬ್ಲಮ್ ಮಿಕ್ಸಿ ನಡಪಂದೇನೆ ಒಂದು ಇಟೇ ಮುಂಟ ಬರ್ತೀನಿ ನಿಮ್ಮ ಸಾಮಾನುಗಳನ್ನು ರಿಪೇರಿ ಮಾಡಿ ಕೊಡಲಾಗುವುದು. ನಮ್ಮ ಬೆಲೆ ಓ ನಿಮ್ಮ ಹಳೆಯ ಸಾಮಾನುಗಳನ್ನು ನಿಮ್ಮ ಹಳೆಯ ಸಾಮಾನು ಅವಲ್ಲ ಉಂಡು ನಿಮ್ಮ ಸಾಮಾನುಗಳಿಗೆ ನಾನು ಜವಾಬ್ದಾರನಲ್ಲ ಅವು ಕರೆಕ್ಟ್ ಎನ್ನ ಕಿಸಿಡ್ತಿತ್ತೆ ನಿಕ್ಕೆ ಜವಾಬ್ದಾರಿ ಯಾನತ್ತೆ ಓ ನಿಮ್ಮ ರಿಪೇರಿಗೆ ಕೊಟ್ಟ ಸಾಮಾನುಗಳಿಗೆ ಜವಾಬ್ದಾರಲ್ಲ ಅಲ್ಲ ಅವು ಕರೆಕ್ಟ್ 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 ಎನ್ನ ವ್ಯಾನು ನಂಬುನೇ ದೇವರನ್ನು ಮಾತ್ರ ದೇವರ ಕಡ್ಪುಡಿ ಏನು ಕೊಂಚ ಹೊರ ಕಾಸು ಹೆಚ್ಚಾಪು ಹೊರ ಕಮ್ಮಿ ಅಂತೂ ಒಂದ್ಸಾರದ ನಿಗಾ ಉಂಟು ಪೆನ್ಪೆ ಒಂದ್ಸಾರ ಕೆಲವು ಸಾರಿ ಪಂಡ್ರೆ ಆಪುಜಿ ಕೆಲವು ಪಾರ್ಟಿ ಅಡ್ಡೆ ಬರ್ಬಿ ಚರ್ಚೆ ಅನ್ಪಿಜೀರಿ ಕೆಲವು ಕುರೆಕ್ಕುಲ್ಲ ಕೆಲವು ಅಂಚತ್ ರಪ್ಪ ಕೊಡ್ದು ಒಂಜಿ ಲೇಡೀಸ್ ಹೊತ್ತಿಂದ ಭಯಂಕರ ಡಿಸ್ಕೌಂಟ್ ಕೊರ್ಪಾರಿ ಗೊತ್ತು ನಿಂಗೆ ಲೇಡೀಸ್ ಅಂಚತ್ ಲೇಡೀಸ್ ಟೈಮ್ ಇತ್ತು ಭಯಂಕರ ಮೋಕೆ ದಯಗನಿಗೆಂಡ ಒಂಜಿ ಐಟಮ್ ಕೊರ್ರೆ ಬತ್ತೇರ ಒಂಜಿ ಕೊಡೆ ರಿಪೇರಿ ಎಂಕಿರಣ ಏನೋ ಒಂದು ಬಂದ್ಬಿಜಿ ಕೊರ್ರೆ ಬತ್ತೇರಂಡ ಅಕ್ಲೇನು ಒಂಜಿ ಉಂತರ ಬಂಡ್ರೆ ಆಪನು ಕೆಲವು ಅಂಜೋಳು ಬತ್ತೇರಂಡ ಅದೇ ಪುಡ್ಸೊತ್ತೆ ಅಜ್ಜಿ 5 ನಿಮಿಷ ಒಂದು ಮಲ್ತು ಬರಲಿ ಎಂಜಿನ 5 ನಿಮಿಷ ಓವಳು ಆಪುಂಡ ಆಯ್ಕೆ ಆಪುಜಿ ಬಂದ್ಬಿಡು ಆಯ್ಕೆ ಒಂಜೋಳು ಅಂಚತ್ ಒಂದು ಸಮಾಧಾನೋಡು ಏತನ್ನ ನಿರ್ಪಣ್ಣು ಕಾಸು ಕೊಡ್ದು ಬೇರೆ ಆಯ್ಕೆ ಅಕ್ಲಿ ಒಂಜಿ ಗೌರವ ಓಕೆ ಶೀತ ಮಾಸ್ಕ್ ಡಸ್ಟ್ ಅಲರ್ಜಿ ಆಗ ಧೂಳು ನನ್ನ ಮನೆಯಾಗ ಅವು ಗೊತ್ತಾಪುಜಿ ನಮ್ಮ ಧೂಳು ನಮ್ಮನ್ನ ಬೇಲ ಅನ್ಪೋ ಅವು ಇಜ್ಜಿ ಮಾಸ್ಕ್ ಪಾಡೋಡ ಮಾಸ್ಕ್ ಅತ್ತು ಮುಸ್ಕು ಪಾಡು ಹೊರ ಕ್ವಶನ್ ಫುಲ್ ಬೇಲ ಬಿಡಿ ಒಂದೊಂದು ಟಿವಿ ಬರ್ತದ 5 ವರ್ಷ ಅಂಡ ರಿಪೇರಿಗೆ ಬರ್ತದ 5 ವರ್ಷ ಹತ್ತು ಅವು ದಿನ ಏತ ಅನ್ ಗೊತ್ತಂಡೆ ಒಂಜಾರು ತಿಂಗಳ 5 ವರ್ಷದಲ್ಲ ಅವು ಹಾಕಲ್ಲ ಲಕ್ಷ್ಮಕ್ಕಳ ಅಂದು ಹಾಕಲ್ಲ ಸರಿ ಆತನ ಸರಿ ಆಯ್ ಬಕ್ಕನೆ ಕೊನೊಬ್ಬ ಅವೇ ಬರ್ತೇನು ರಿಪೇರಿ ಮಲ್ತಾ ಇವಾಗ ಜನಜ್ಜಿ ರಿಪೇರಿ ಆಪನೆ ಆಂಡೆ ಎಂಕಲಾತ್ರೆ ಆಯ್ಬೇಕ ಜನಜ್ಜಿ ಅಲ್ಲ ಓಲು ಬೇಲೆ ಮುಟ್ರೆ ಪೋಡಿಗೆ ಇರ್ನ ಬರ್ಪಾರತ್ತ ಎಲ್ಲ ಅಂಜಿ ದುಬೈದ ಫಾರಿನ್ ಆಯ್ತು ಬೆರಿಟು ಪುಂಜ ಬರೇದು ಪಾಡು ಇದು ದುಬೈದು ತೂಲೆ ಅವಳು ಮೇಡ್ ಇನ್ ಇದವರು ಇಂದು ಇತ್ತ ಗೊತ್ತಿಲ್ಲ ಅವು ಪರತ್ತಿ ಅತಿ ಇರವು ಕೊಡೆಪುರ ಅಕ್ಕಲ್ನ ಪೊಸತ್ತಿ ಬೇತಾಕ್ಲೆ ನೇನು ತೂನಾಗ ಅವು ಪಾರತ್ತು ಅಂತ ಅತ್ತ ಅವು ಕೊಡೆಪುರ ರಿಪೇರಿ ಮಲ್ಪುನಾಗ ಇರ್ ಸುರು ಕಡ್ಡಿ ಸರಿ ಮಲ್ಪುನ ಅತ್ತು ಕುಂಟು ಸರಿ ಮಲ್ಪುನ ಕೊಡೆತ್ತ
ಕುಂಟು ಸರಿ ಮಾಡ್ಕೊಂಡು ಬಂಡ ಕಡ್ಡಿ ಆಯ್ತು ಉಲಾಯ್ಡು ಕುಲ್ಲೋಡತ್ತೆ ಐಕು ಕುಂಟು ಸರಿ ಮಾಡ್ಕೊಂಡು ಆ ಕುಂಟು ಸರಿ ಉಂಡ ಅಪ್ಪ ಕಡ್ಡಿ ಉಲಾಯಿ ಕುಲ್ಲು ಇಜಿನ ಕಡ್ಡಿ ಕುಲ್ಲುಜು ಕಡ್ಡಿ ಕುಂಟು ಬಿದ್ದಾರು ಇತ್ತೆ ನಮ್ಮ ಪಾತೆರ್ನಗನೆ ಇರೋ ರಪ್ಪವು ಸರಿ ಮಾಡ್ತು ಕೊರಲಿ ಆಬಿಯನ್ನ ಯಾನು ಒಂಜಿ ಇರು ಓಳು ತುಲೆ ಎನ್ನ ಅಂಗಡಿ ದತ್ತು ಬೇತ ಓಲಾಂಡು ಒಂಜಿ ಅಂಗಡಿ ರಿಪೇರಿ ಕೊರ್ಲಿಗೆ ರಪ್ಪ ಮಲ್ತು ಕೊರ್ಪುಜೀರ್ ಡಾಗಿ ಎಂಡ ಪನ್ಪೇರ್ ಅರ್ಧಂಟೆ ಕರಿದು ಬರ್ಪಾರ ಅದನ್ನ ಇನಿ ಆಪುಜಿ ಎಲ್ಲ ಬೆಲೆ ಡಾಯ್ ಗೊತ್ತುಂಡೆ ನಮಗೆ ಮಲ್ತು ಕೊರೋಲಿ ಮಲ್ತು ಯಾನು ಇರು ಚಾನಲ್ ದಾರದ ಇರಡ ಪನ್ಪುಡಿ ವಿಷಯ ಗೊತ್ತುಂಡ ನಮ್ಮ ಆಯ್ತು ಒಂಜಿ ಎಲ್ಲೇ ಪಾಡ್ಸ್ ಒದುಪು ಆ ಲೆಕ್ಕೋಡು ಐಕ ₹5 ಇನ್ನು ನಮ್ಮ ಇನ್ನು ಗಿದುಪುನ ಪೂರ ಗಿದುಪೋಚೆ ಗಿದುಪಂದೆ ತಿಕಾರ ಆಪುಂಡ ಆಪುಣೆ ಮಾರ್ಲು పండి పెట్టి పడు ఇరునుతాయ పండి ఆయన పుల్లు గిద్దుపడు నన్ను ఆతే పడుతావు ಒಂಜರ ಗಂಟೆ పోపుడు ఆయన తిగలే ఆయన గిత్తదు ఆయన తిక్కాదు ఆయకు అవి పోయి ఒక్కనే ఆయన ముట్టును అయిపోతుంది పద్నాకు పంపి ఏతాను ఇరునుతాయ అంతే పత్తలు ఇది అవే ఉంటుంది మాల్ పండుగ కొరకు చేయ కాసు ఓ అంచా ಐಕೆ ಎಂಗ್ಳು ಮಾಲ್ ಪುಣೇಜ್ ಬೊಕೈತೆ ವ್ಯಾಲಿಗೆ ಗೊತ್ತು ಕೊಡತಿ ವೀರಪ್ಪನ ಬಂದೂಕು ರಿಪೇರಿ ಮಲ್ಪರೆ ಇಡೆ ಬೈದಿತ್ತನ್ಗೆ ಯಾನು ಬದುಕುದೋರಿ ನಮ್ಮಲ್ಲ ಮರ್ರೆ ಅವು ಸರಿ ಅಪ್ಪಂಡ ಕರೆಕ್ಟ್ 100% ಇದು ಪಣ್ಣ ಕರೆಕ್ಟ್ ಹೆಂಗು ನಿಜ ಸತ್ಯ ಗೊತ್ತುಜಿ ಮರ್ರೆ ಅದು ವೀರಪ್ಪನ ಜನಕ್ಕಳು ಒಂದು ಯಾನು ಯಾರ ತಮಿಳ್ದಾಗಲು ಬೈದಿನಿ ಬಣ್ಣದು ಒನ್ಪತ್ತಗೊಳ್ತೀನತೆ ತೂನಕ ಮೀಸೆ ತೂನ ಗೊತ್ತಾಯ್ಯ ಮೀಸೇನು ಮತ್ತೆ ಏರ್ತು ಇಂಚತ್ತು ಯಾರಪ್ಪಣ ಎಂಗ್ಳು ಬಗ್ಗದತ್ತೆ ರಿಪೇರಿ ಮಾಡ್ತೀನಿ ನಾನು ಇಂಚತ್ತದೆ ನಾನು ಕಾರ್ ಎತ್ತೋತೀನಿ ಮಾಡಿದೆ ಬೊಕ್ಕ ಬಂದು ಬೆಡಿ ಕೊರಿ ಬೆಡಿನ ರಿಪೇರಿ ಮಲ್ಪನಕ ಹೆಂಗೆ ಅಂದಾಜು ಆಯ್ಚಿ ಬೊಕ್ಕ ಬೆಡಿತ ಉಲಾಯಿ ಬುಲೆಟ್ ತಿಕ್ಕನತ್ತ ಅಪ್ಪ ಗೊತ್ತಾಯಿ ನಿಂದು ವೀರಪ್ಪನ ಬುಲೆಟ್ ಈರೇಪ ವೀರಪ್ಪನ ಬುಲೆಟ್ ತಿಕ್ಕಿನಿ ಅವೇ ಬಂದಕದ ಉಲಾಯಿ ಅವು ಇಂಚೆ ಗೊತ್ತಾಣ ವೀರಪ್ಪನ ಮಾಡಿದಿರಿ ಬರದಿತ್ತು ಆ ಗನ್ನು ಬಿಡ್ಪನಾಗ ಆಯ್ತು ಉಲಾಯಿ ವೀರಪ್ಪನ ಪನ್ನದು ಬರೀತೀನಿ ಗನ್ನುಡು ಉಂಡು ಬುದಾರುಂಡು ಬುಲೆಟ್ ತೆಪ್ಪೇರ ಪಡತೆ ಅನ್ನು ಉಂಡು ಮಲ್ತೀನಿ ಬಿಡ್ಪಾಯಿ ಆಯ್ ವೀರಪ್ಪನ ನಾನು ಇಂಚೆ ತೂಪೆ ಮಾರ ಮೀಸೆ ಹೆಂಗೆ ಪೋರ್ತು ಲೋಕಜ್ಜಿ ಮಾರೆ ಆಯ್ಬಂಡೆ ರಿಪೇರಿ ಮುಡಿஞ்சிருச்சா മുടഞ്ചി എപ്പോൾ കിടക്കും ഞാനെന്തോ ആക്കുന്നിന്തു കിടക്കുന്നു കൊണ്ട് അടിക്കുന്നതേ മലയാളം ಅಡಿಕೋಲ್ ಅಡಿಕೊಳಕ್ಕೆ ಸಾವು ಈತ್ ವರ್ತಾನ್ ಮರ ಒಂಜಿ ಚಾನಲ್ ಎಂಕ್ ತಮಿಳ್ ಬರ್ಪುಜಿ ಅನ್ನಿರೆ ಎಂಕ್ ಬರ್ಪುಜಿ ಕೆಡಕ್ಕುಂ ಅಂಚತ್ತು ಎಪ್ಪ ತಿಕ್ಕುಂದು ನಾನೆಂತಿನ ಅಡಿಕ್ಕುಂದು ಹಕಲ ಕೆಡಕ್ಕುಂ ಅಡಿಕ್ಕುಂ ಏತ್ ಏನು ಕೊಟ್ರ ಮಾರ್ದೆ ಮುಂದೆ ಪೋನೇಟ ಹೆಣ್ಣ ಗರ್ಬೋಡ್ ಕುಂದ್ರು ಮರ ಪೋಡಿಗೆ ಆನಮ್ಮನಾತು ಮಕ್ಕೈನ್ ರಿಪೇರಿ ಮಲ್ತು ರಪ್ಪ ಕೊರ್ನಿ ಈ ಚಿಂದನ ಏನೋ ನಾನು ಕೆರ್ತೋಯ್ ಮರೇ ఆయన కారు ఉండేది ఈతుద్ది ఎన్నించి కారతే హత్తప్ప ఎన్నించి కారతే ఆయన కారు దళ 19 ఇంచి ఉండు ఆయన కారే మరి ఉద్దా ఆయన పిಸ್ತೂಲ್ ಎತ್ತುದಪ್ಪು ಬಂದು ನಾನು ಇಂಚಾನು ಮಲ್ತಿತ್ತು ಮರ್ರೆ ಬಂದುಕೊಂಡು ರಿಪೇರಿ ಮಲ್ತು ಕೊರಿಯಾರಿ ಕೊರಿತ ₹500 ನೋಟು ಕೊರಿ ನಿಜವಾದ ₹100 ಬುರ್ಚಿತ್ತು ಅವು ತಿರ್ಗಾದು ಮಾಡ್ರಿ ಆತೆ ಅವು ಅಕಲ್ ಬುಲೆಟ್ ಮಾಡ್ತೀನಿ ಮಿಸ್ಟೇಕ್ ಆಯ್ತು ಅಂಚಿಂಚಿ ಏನಾಯ್ತು ಕೊರಿ ಹೊರ ಮಾರ್ಲಿ ಪೋಡ್ ದೇ ಮನತಾನೆ ಪೊಲೀಸ್ ತಗೊಳ್ ಬೈದಿನತ್ತ ಮೈಸೂರು ಹುಡ್ದು ಮೈಸೂರು ಪೊಲೀಸ್ ತಗೊಳ್ ಬರ್ತದೆ ಏನೋ ಮಿತ್ತು ತಿರ್ತು ಮಲ್ತೀರಿ ರೋಡ್ ಸೈಡ್ ಅಂಗಡತ್ತೆ ಮಾತೆ ಯಾನ್ ಲಕ್ಕತೆ ನಂಚ ಪೊಲೀಸ್ ತಗೊಳ್ ಏನೋ ಸೇರಿದೆ ನಾನು ಬಂಡೆ ನನಗೆ ಏನು ಗೊತ್ತಿಲ್ಲ ಸರ್ ಬನ್ನಿ ಹೇ ಪೊಗಳ ಎಲ್ಲಿ ವೀರಪ್ಪಣ್ಣು ಎಲ್ಲೇ ಇಲ್ಲಿ ಬಂದಿದ್ದಲ್ವಾ ಎಲ್ಲೇ ನೋಡಿದ್ಯಾ ಇಲ್ಲ ಅವನು ಹೆಂಗಿದ್ದ ನಾನು ಬಂಡೆ ಬಡ ಮೂಚಿ ಬಂಡ ಹಿಂದಿ ರಪ್ಪ ಪಂಡದು ಬಡ ಮೂಚಿ ಬಂಡ ಇರಾಗ ಹಿಂದಿ ಬಂದ పుచ్చత్తి మళ్ళీ మీసే అని తుయ్యే పండే ఒకటే పోయే పండే ఆ పండే తిర్తుపోతే పండే కడపాకిలు పోతే నుంచి తిర్తు సాధు తోచిపోయా ఒక తిర్తుపోయి ఊడ్చురు తొట్టపట ఎంగు తొరుతు దూరం సైతే పోతే బొక్కొంజి ರಡ್ಡ ತಿಂಗಳದ ಬಕ್ಕ ಪೇಪಾಡ್ ಬತ್ತನತ ಅవి ಓಳ ಸೈತಿನಿಂದ ಕೆರ್ನಿ ಅವೆ ಕೆರ್ನಿಗೆ ಮಾರ ಎಡ್ಡಾಂಡಿಗೆ ಕೆರ್ನ ಇಜಿನ ಆಯ್ ಬತ್ತ ಏನೋ ಕೆರ್ತುವೆ ಜನಕ್ಕಳಿಗೆ ಯಾನು ಪನ್ಪುಣದ ಮಲ್ಲ ಜನ ನಮ್ಮಂಜು ಗುಜಿರಿದ ಬೇಲ ಅನ್ಪುಣಕ್ಲಿ ಒಂಜಿ ರಿಪೇರಿ ಗುಜಿರಿ ರಿಪೇರಿ ಮೀನ್ಸ್ ನೋ ಸಸಾರ ಒಂದುವೇ ಎನ್ನ ಜೀವನದ ಸಾರ ನಿನ್ನೆ ನಿನ್ನೆಗೆ ನಾಳೆ ನಾಳೆಗೆ ಇಂದು ನಮ್ಮದೇ ಚಿಂತೆ ಏತಕ್ಕೆ ಸೇರಿ ಒಂದಾಗಿ ಆಡಿ ಹಾಯಾಗಿ ಜೀವನೋಡು ಒಂಜಿ ನೆನಪುದಿಲಿ ನಮ್ಮೊಂಜಿ ವಸ್ತುಂದೆ ತೊನ್ನುವ ಅವು ಮನದಾನೆ ಅವು ಪರತ್ತೆ ಕರೆಕ್ಟ್
ಅಂದ್ ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಆಯ್ನು ಗುಜಿರಿ ಸೆಕೆಂಡ್ ಹ್ಯಾಂಡ್ ಸಸಾರ ಮಲ್ಪೊಚ್ಚಿ ಇಲಿತ ದಿನ ದೇವರು ಕೊಡ್ತೀರಿ ಖುಷಿಟ್ ಬದುಕಗ ಎಲ್ಲದ ದಿನ ಏರ್ ತೂತೀರಿ ನಾನು ಅನ್ಬಾರ್ ಕರೆಕ್ಟ್. ಮಗ ಪ್ರತಿ ಒಂದು ವಸ್ತುಲ್ಲ ಪರತ್ತಾಪಿ ನೀರು ತುಂಬೆ ಎಡ್ಡಿಗೆ ಉಪಯೋಗ ಮಲ್ಪಲೆ ಅವು ಪರತ್ತಾಂಡು ಪಡೆದು ದಕ್ಕೊಚ್ಚಿ ಅಯ್ನ ಎನ್ನಡೆಕಂತ ರಿಪೇರಿ ಮಲ್ಪಾಲೆ ಬೊಕ್ಕಲ ಯೂಸ್ ಮಲ್ಪಲೆ 100 ಸರ್ತಿ ಅರ್ಥ ದಕ್ಕದಿನ ಮೈಪು ಸೂಡಿಲ್ಲ ಹೊರವರ ನಂಗೆ ಬೋರ್ಡ್ ಹಾಪು ಐನ್ ನೆನಪುದಿಲ್ಲ. ಇರ್ನ ಮೆಸೇಜ್ ಉಂಡತೆ ನಂಬರ್ 1 Be like Bola.